ನಿಕುಲು ಕೇನುಂದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಿಕುಲು ಕೇನುಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ಭೂಮಿಯೊರೆಂಡಿಗೆ ಪುಂಚದ ಮಣ್ಣಾಂಡಗೆ ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ ನಮ್ಮ ಪುಟ್ಟುಗೂ ಆಯಮ್ಮಿ ಭೂಮಿ ಪುಟ್ಟುಗೂ ಬೆಮ್ಮೆಗೆ ಬೆನ್ನಿ ಬೇಲೆಗೂ ಇಂಬು ಕೊರ್ತು ಕಾಪು ನಾಯನೇ ದೈವಗೆ ಕಾಡ ಪುರ್ಪಗೂ ತೋಡ ನೀಡಗು ಅಡ್ಕದಾಕು ಪಾಲೆಗು ನಂಬಿ ನಾಡಗು ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗೂ ಎನ್ನಡೆ ನಾಡನ ನಡೆ ನಾಡನ್ನಡೆ ನಾಡನ್ನನ ಪಂಪೆಗೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಟನ. ನಿಕುಲು ಕೇನುಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಬದುಕದ ನಡಕ. ತುಳುವರ್ಲ್ಡ್ ರೇಡಿಯೋದ ಮಾತಲ್ಲೇಸಿಡ್ಲ ಪಾಳ್ಪಡೆಪಿನಂಚಿನಾರು ದೂರದ ನೈಜೀರಿಯಡ್ ಇತ್ತಿನಂಚಿನ ಶರತ್ ಶೆಟ್ಟಿ ಪಡುಪಲ್ಲಿ ಹರಿಕತೆ, ಭಾಗವತಿಕೆ, ಯಕ್ಷಗಾನ ಸುಧಾರಿಕೆ, ಅವೇ ರೀತಿ ವೇಷಧಾರಿಕೆ, ಕವಿತೆ, ಬರವು, ನಿರೂಪಣೆ ಇಂಚಿತ್ತಿನ 10 ಪಲೋ ಗೆರಂತಿಲೆನ ಪಡುಪಲ್ಲಿ ಶರತ್ ಶೆಟ್ರು ಇನಿತ ಲೇಸಡು ಬಂಜಿನಾಲೆಗೆ ಬೈಕೆ ಪಾಡುನ ಇಚಾರಡು ಇಂಚ ಪನ್ಪೇರು. ಶ್ರೀ ಹರಿ ಓಂ. ತುಳು ವರ್ಲ್ಡ್ ರೇಡಿಯೋನು ಕೇನೊಂದು ಪುನಂಚಿತ್ತಿನ ಮಾತ ಕೇಳುಗೆರೆಗೆ ತುಳು ಭಾಷದ ಮಿತ್ತದ ಮೋಕೆಡು ಮಾತೆರೆನಪ್ಪ ಕೂಡುಪಾಡ ಒಂದು ತೋಜಂದಿ ಮೋನೆಲೆನ ತುಳುತ ಸೊರನು ಕೆಬಿಯಾರೆ ಕೇನ ಒಂದು ಪುನ ಡಾಕ್ಟರ್ ರಾಜೇಶ್ ಆಳ್ವೆರೆ ಬೊಕ್ಕ ಆರ್ನ ಮಾತ ಸಿಬ್ಬಂದಿ ವರ್ಗದಕ್ಲೆಗೆ ಬೊಕ್ಕ ತುಳುತ ಮಾನಾದಿಗದ ಪುಗಾರ್ತೆನ ಪಡೆವನ್ನ ಇನಿತ ಈ ಕೂಟದ ಗುರ್ಕಾರ್ಮೇನು ವಯಸ್ಸೊನ್ನಂಚಿತ್ತಿನ ಶ್ರೀಯುತ ಮಹೇಂದ್ರನಾಥ್ ಸಾಲೆತ್ತೂರು ಮೆರೆಗೆ ಸೊಲೈತು ಸೊಲ್ಮೆ ಸಲ್ಲಿಸ ಒಂದು ಮನುಷ್ಯನ ಜೀವನಡು ಬರ್ಪನಂಚಿತ್ತಿನ ಸನಾತನವಾಯನ ನಮ್ಮ ಹಿಂದೂ ಧರ್ಮದ ಪದ್ಧತಿದ ಪ್ರಕಾರ 14 ಸಂಸ್ಕಾರಲು ಪಂಡ ಐನು ತುಳುಟು 14 ಕಟ್ಲೆಲು ಒಂದು ಪಂಡೇರು. ಈ ಸಂಸ್ಕಾರ ಅತ್ತಂಡ ಕಟ್ಲೆಲು ಸಾಧಾರಣ ಪನ್ಪುಂಡಾಂಡ ನಮ್ಮ ಮದಿಮೇಡ್ದು ಸುರುಮಲ್ತಂಡ. ಆ ಮದಿಮೇನೆ ಜೀವನದ ಮಲ್ಲ ಮಹತ್ವಪೂರ್ಣವಾಯನ ಪ್ರತಿಜ್ಞಾ ಸಂಸ್ಕಾರ ಪಂಡದು ತೆರಿನಕಲು ಪಣ್ಣೊಂದು ಬತ್ತೀರು. ಐಕ್ ಬೋಡಾದು ಐಕ್ ಬಾರಿ ಮಹತ್ವನ್ಲ ಕೊರ್ದು ಐನು ಇನಿಕಲ ಪೊರ್ಲುಡು ನಡಪಡ ಒಂದು ಉಲ್ಲೇರು ಅವು ನಂಗೆ ಬಾರಿ ಪೆರ್ಮದ ವಿಚಾರ. ಐರ್ದು ಬೊಕ್ಕ ಶುರುವಾಪಿನೇ ಆ ಮದಿಮೆ ಆಯ್ನ ಆ ಪೊಣ್ಣು ಬಂಜಿನಾಲಾದ ಸಾಧಾರಣ ಒಂದು 7 ತಿಂಗಳು ಆನಾಗ ಮಲ್ಪನಂಚಿತ್ತಿನ ಬಯಕೆ ಅಂದು ನಮ್ಮ ಪನ್ಪ ಹತ್ತಿರ ಸೀಮಂತೋನಯನ ಪನ್ಪ ಇಂಗ್ಲೀಷ್ ಅಂಡ ಫ್ಲವರಿಂಗ್ ಸೆರೆಮನಿಯಿಂದ ಪನ್ಪ ಆಯ್ತ ಬಗ್ಗೆಟ್ ಒಂದು 2 ಶಬ್ದ ಯಾನು ಪಾತೆರುಗ ಅಂದುಲ್ಲೆ ಇಂದಕ್ಕೆ ನಾನಾ ಅರ್ಥಲೇನು ಕಲ್ಪಿಸಾವಲಿ. ದುಮ್ಮುದ ಕಾಲೋಡು ಮಾಮಿ ತಮ್ಮಲೆ ಮೈತಿನೆ ಮೈತಿದಿ ಮುಕುಣ್ಣ ನಡುಟು ಪೋದು ಪೊಸತ್ತು ಮದಿಮಲಾದ ಪೊಗಿನಂಚಿತ್ತಿನ ಒಂಜಿ ಪೊಣ್ಣು ಇತ್ತದ ಲೆಕ್ಕ ಕೇಂಡಿನೇನು ತೂಯಿನೇನು ಕೇನುನಾಥ ಧೈರ್ಯಲ ಐನು ದೆತೋನುನಾಥ ತಾಕತ್ತಲ ಆನಿದ ಕಾಲೋಡು ಇತ್ತುಜಿ ಬೊಕ್ಕ ಆ ಇಲ್ಲದ ಎಂಚಿನ ಪದ್ಧತಿಲುಲ್ಲ ಹಿರಿಯಾಕಲಿ ಗೌರವ ಕೊರ್ದು ಆ ಇಲ್ಲಲಿತ್ತಿನಂಚಿತ್ತಿನ ಕೂಡು ಕಟ್ಟದ ಕೂಡು ಕುಟುಂಬದ ಆಚರಣೆಯನ್ನು ಅತಡ ಅಕಲ ಒಟ್ಟಿಗೆ ಎಡ್ಡೆಡೆ ನಡಪಡ ಒಂದು ಪೋಪನಂಚಿತ್ತಿನ ಮಲ್ಲ ಜವಾಬ್ದಾರಿಲ ಆ ಪೊಣ್ಣಾಗಿತ್ತಂದ್ರೆ ಆ ಸಂಸ್ಕಾರನ್ಲ ದುಮ್ಮುದಕ್ಕಲು ಕೊರ್ದಿತ್ತೇರು. ಅಂಡ ಒಂಜಿ ಪೊಣ್ಣು ಬಂಜಿನಾಲ ಆನಗ ಅಲೆಗೆ ಸಹಜವಾದ ಕೆಲವೊಂಜಿ ಆಸೆಲು ಪುಟ್ಟುಣಿಗೆ ಹಾಗಿನ ಕೆಂಡ ಕೂಡು ಕುಟುಂಬಡು ಇಪ್ಪುನಗ ಅವೇನು ಪಂಡದು ಅತ್ರ ಕೈಪಾರ್ದು ದೆತೊನ್ನಂಚಿತ್ತಿನ ಆ ಆನಿದ ಕಾಲದ ವ್ಯವಸ್ಥೆ ಇತ್ತುಜಿ ಐಕೆ ಬೋಡಾದೆ ಆ ಹಿರಿಯಕುಲು ಐಕೆ ಒಂಜಿ ಬಾರಿ ಜಾಣಮೆದ ಒಂಜಿ ಆಚರಣೆಯನ್ನು ಮಲ್ತದೇರಿಂದ ನಮ್ಮ ಎನ್ನುಗ ದಾಗಿಂದ ಕೆಂಡ ಬಂಜಿನಾಲ ಆನಗ ಆ ಮನಸ್ಸುಡುಪ್ಪುನಂಚಿತ್ತಿನ ಪೂರ ಆಸೆನೇನು ಇರ್ಲಲ್ಲಿ ತಿಂಪಿನ ಆಸೆ ಆದುಪ್ಪಡು ಅತ್ತಡ ಪೊರ್ಲುದ ಒಂಜಿ ಸೀರದೆತ್ತುನ್ನ ಆಸೆ ಆದುಪ್ಪಡು ಮದಿಮೆ ಆಯನೆಡ್ದು ಬೊಕ್ಕ ಕಂಡನಿಯಾನ ಇಲ್ಲಾಡ್ದು ಒಂಜಿ ದಾಲ ಇನಾಮು ಬಂಗಾರ ಕೊರ್ಪುನಂಚಿತ್ತಿನ ವಿಚಾರಲಾದುಪ್ಪಡು ಅವು ಪೂರ ಮನಸ್ಸುಡೆ ದೀದುಪ್ಪು ಅಲ್ಲಿಗೆ ಒಂಜಿ ಪೊಣ್ಣು ಅಪ್ಪಗ ಈ ಬಯಕೆ ಪನ್ಪನ ಸಂದರ್ಭಡು ಪೊರ್ಲುದ ಪಟ್ಟೆ ಸೀರೆ ಪೊರ್ಲುದ ಬಂಗಾರು ತೊಡು ಕರಿಪೆರೆ ಬೋಡಾದೆ ಬಗೆ ಬಗೆತ ತಿನಿಯರೆಲು ಇಂದೇನು ಮಾತ ದುಂಬುದ ಕಾಲೋಡು ಅವಳ ಓಡೆ ಮುಟ್ಟ ಪಂಡ ಮಾಮಿಯೇ ತೂತ ಬಾಕಿಲ್ಡು ಬೂರ್ದು ದಯಗನ್ನು ಕೆಂಡ ದುಮ್ಮು ಇತ್ತದ ಲೆಕ್ಕ ಗ್ಯಾಸದ ವ್ಯವಸ್ಥೆಯಲ್ಲಿ ಇತ್ತಿಜಿ ತೂತ ಬಾಕಿಲ್ಡು ಬೂರ್ದು ನಾನಾನ ಮಂದ ಎಲ್ಲಪ್ಪನ ಹತ್ರ ತಿನ್ಪನ ಪೊರಿತ ಉಂಡೆನ ಹತ್ರ ಕೈಪನಂಚಿತನ ಚಕ್ಕುಲಿ ಅವನೇನು ಮಾತ ಮಲ್ತದೆ ಮಾಮಿ ಮರ್ಮಲೆಗೆ ಬಯಕೆ ಬಲಸುನಂಚಿತನ ಕ್ರಮೋನ್ ಹಿರಿಯಕ್ಕಲು ಮಲ್ತು ಅಂತೇರು ಇನ್ನೆಟ್ಟು ನಮ್ಮ ಕುಡೊಂಜಿ ವಿಚಾರನು ತೂವಲಿ ದಾದಂತ ಕೆಂಡ ಮಾಮಿ ಮರ್ಮಲ್ನ ನಡುತ್ತ ಬಾಂಧವ್ಯಲ ಎಂದೇಳಿದು ವ್ರಜ್ಯಾವಂತನು ಒಂದಲು ನಮ್ಮ ತೆರಿವು ನೋಡಾಪನು ಅಂಚಿನೇ ಈ ಬಂಜಿನಾಲ ಆದ ಬಯಕೆದ ದಿನೊಟ್ಟು ಸುರೂಟ ಅದು ಕಾಂಡದ ಪೊರ್ತುಡು ಪೊರ್ಲುದ ಕಾಂಡದ
ಪೊರ್ತುಡು ಒಂಜಿ ಮದಿಮಾಲ್ ಹಾಕಿನಿ ಐನು ಮದಿಮಾಲೆಗೆ ಬಂಜಿನಾಲೆಗೆ ಬಿಡ್ಪುನಿ ಪನ್ಪುಣ ಚಿತ್ತನ ಒಂಜಿ ಕ್ರಮಲ ಇತ್ತನು ದಾಗಂದು ಕೆಂಡ ಆಯ್ತು ಅರ್ಥ ಇಂಚನ ಮೈನ್ಯೊಲಿ ಮದಿಮಾಲ್ ಹಾಕಿ ಬಂಡ ಬೊಕ್ಕ ಅವು ತೆತ್ತಿದೀದು ಕಿನ್ನಿಯಾದು ತನ್ನ ಸಂಸಾರನು ವೃದ್ಧಿ ಮಲ್ಪಣಂಚಿತ್ತನ ಪೊರ್ತು ಅವೇ ರೀತಿ ಈ ಬಂಜಿನ ಎಲ್ಲ ಪೋದು ಪೊರ್ಲುಡು ಆಲು ಆ ಬಾಲೆಗೊಂಜಿ ಜನ್ಮ ಕೊರಡು ಪನ್ಪಣಂಚಿತ್ತನ ಉದ್ದೇಶ ಅದಾಗಿಂದ ಕೆಂಡ ಆ ಬುಡ್ನಂಚಿತ್ತನ ಕೋರಿನ ಬೊಕ್ಕ ಕಜಿಬ್ ಮಲ್ಪಣ ಕ್ರಮ ಇಚ್ಚಿ ಅವು ಬೊಕ್ಕ ಐತಾತಿಗೆ ಸೈತುದೇ ಪೋಡು ಪನ್ಪಣಂಜಿ ಕ್ರಮಲ ಇತ್ತು ಯಾನು ಎನ್ನುವೆ ಅಂಡ ಇನಿ ಕಾಲ ಬದಲಾತಂದ್ರೆ ಕೋರಿ ಬಿಡ್ಪಿನ ಕ್ರಮ ನಮ್ಮ ಹಳ್ಳಿಲಿ ಮಲ್ತೊಂದುಲ್ಲ ಸಾಧಾರಣ ಅಂಡ ತಿನಿಯರಲ್ಲಿ ಮಾತ ಇನಿ ನಮ್ಮ ಕ್ಯಾಟ್ರಿಂಗ್ ದಾಖಲೆಗೆ ಬೊಡಾಯಿನ ವ್ಯವಸ್ಥೆ ಮಲ್ಪೆರೆ ಕೊರೊಂದುಲ್ಲ ಕಾಲಗೂ ತಕ್ಕ ಕೋಲ ಕಟ್ಟೋಡಾಪುಣು ಅಂಚ ಆತ ಮಾತ್ರ ತಂದೆ ಮದಿಮೆ ಈ ಮಾತ ಮಲ್ತಿನ ಬಂಜಿನಾಲಿಗೆ ಮಲ್ತಿನ ಅಂಚಿತ್ತಿನ ಮಾತ ತಿನಿಯರೇನು ಬಲಸದಾದು ಅಲ್ಲ ತರಕ್ಕೆ ಒಂಜಿ ಪಿಂಗಾರದ ಪೂನು ಕಂಡನಿಯಾಯನೇ ಮುಡಿಪುನ ಅಲ್ಲ ತರಕ್ಕೆ ದೀಪನಂಚಿತ್ತಿನ ಒಂಜಿ ಕ್ರಮಲ ಹಿರಿಯಾಕಲು ನಡಪಡ ಒಂದು ಬತ್ತೇರು ದಯಗಿಂದ ಕೆಂಡ ಆ ಪಿಂಗಾರ ಪನ್ಪಿನ ನಮ್ಮ ಬಜ್ಜೆ ಯಾವಡು ಅತ್ತಡ ನಮ್ಮ ತಿನ್ಪುನಂಚಿತ್ತಿನ ಬಚ್ಚಿರಿ ಯಾವಡು ಇಂದಕ್ಕೆ ರೆಡ್ ಬಾರಿ ಮಹತ್ವ ಉಂಡು ಈ ಬಜ್ಜೆ ಸಂತಾನದ ಅತ್ರ ಸಮೃದ್ಧಿದ ಸಂಕೇತ ಅಂತ ಸರಿನಾಕಲ್ ಪಣ ಒಂದು ಬತ್ತೇರು ಅಂಚದಾಗಿಂದ ಕೆಂಡ ಒಂಜಿ ಬಜ್ಜೆದ ಒಂಜಿ ನಮ್ಮ ಪಿಂಗಾರದ ಪಾಲನ್ಗೆ ತೊಂದ ಹಿಟೇತು ಆ ಬಜ್ಜೆ ಆಯ ಉಪ್ಪುನಂಚಿತ್ತಿನ ಉರುವೆ ಅಂದ್ರೆ ನಮ್ಮ ಪನ್ಪ ಉಪ್ಪುಂಡು ಅಂಚೆನೆ ಆ ತನ್ನ ಬಂಜಿನಲೆಗೆ ತನ್ನ ಬುಡೆದಿಗೆ ದೀನಂಚಿತ್ತಿನ ಆ ಪಿಂಗಾರ ಅಲ್ಲ ಎನ್ನ ಕುಟುಂಬದ ಎನ್ನ ಸಂಸಾರನು ವೃದ್ಧಿ ಮಲ್ಪನಂಚಿತ್ತಿನ ಒಂದು ಸಂಕೇತವಾದ ಆ ಪಿಂಗಾರದ ಪೂನು ಮುಡಿಪನಂಚಿತ್ತಿನ ಕ್ರಮಾಲ ಬೈದನೆಂದು ನಮ್ಮ ಎನ್ನುಲಿ ಐದು ಬೊಕ್ಕ ಈತ ಮಾತ್ರ ಅತ್ತ ಅಂದೆ ಪೂರ ಆದು ಪಿರ ಬನ್ನಗ ಕಣ್ಣನಿಲ್ಲದಕ್ಕಲು ಆ ಬಂಜಿನಾಲ್ನ ಸರಂಗಿಗೆ ಸನ್ನೈದ ಮರ್ಯಾದಿ ಪಂಡ ಒಂಜಿ ಬಂಜಿನಾಲ್ ಪೆದಿನೆಡ್ದು ಬೊಕ್ಕ ಆ ಬಾಲೆನು ತಾಂಕೊಡ್ಡ ಐತ ಒಟ್ಟಿಗೆ ಆ ಪೆದ್ಮೇದಿನ ತಾಂಕೊಂಡಂಚಿತ್ತಿನ ಒಂಜಿ ಕ್ರಮ ಇನಿಕಲ ಉಂಡು ಆ ಪೆದ್ಮೇದಿಗೆ ಬೋಡಾಯನಂಚಿತ್ತಿನ ಮರ್ದನು ಮಲ್ಪೆರೆ ಮರ್ದಾಡ್ಪಿನಿ ಇಂದು ಬನ್ಪೆರೆ ಐಕ್ ಬೋಡಾಯನಂಚಿತ್ತಿನ ಪೂರ ಸಾಮಾನುಲೇನು ಐಟ್ ಕೊರ್ಪುನಂಚಿತ್ತಿನ ಒಂಜಿ ಕ್ರಮಲ್ಲ ದುಮ್ಮದಾಕಲು ನಡಪಡ ಒಂದು ಬಟ್ಟೇರು ಓಡಮುಟ್ಟ ಪಂಡ ಬಂಜಿನಾಲು ದಾದ ಮನಸ್ಸುಡು ಎನ್ಯಾಲು ಅವೆನು ದೆತದು ಕೊರೋಡೆ ಇಜ್ಜಿಂದಾಂಡ ಪುಟ್ಟು ನಂಚಿತ್ತಿನ ಬಾಲದ ಕೆಬಿ ತೋರು ಪನ್ಪು ನಂಚಿತ್ತಿನ ಒಂಜಿ ನಂಬಿಕೆಲ ನಮ್ಮ ಕೇನೊಂದುಲ್ಲ ಇಂಚ ಸುರುವಾಯ ನಂಚಿತ್ತಿನ ಈ ಕ್ರಮಕುಲು ಬಾಲದ ಪುದರ್ದೀಪಿನ ಪ್ರಾಯೋಗ ಬನ್ನಗ ಆ ಬಾಲೆಗೆ ಪುದರ್ದೀಪಿನ ಒಟ್ಟಿಗೆ ತೊಟ್ಟಿಲು ಪಾಡ್ನ ಇಂಚಿತ್ತಿನ ಸಾಧಾರಣ ನಮ್ಮ ತೆರಿನಲಕ 14 ನಮನದ ಸಂಸ್ಕಾರಗಳೇನು ನಮ್ಮ ಹಿರಿಯಾಕುಲು ನಡಪಡ ಒಂದು ಬತ್ತೀರು ಈ ನಡಪಡ ಒಂದು ಬತ್ತಿನಂಚಿತ್ತಿನ ಸಂಸ್ಕಾರಗಳು ಐತೆ ಖಂಡಿತವಾದಲ ಪೊರ್ಲು ಬೊಕ್ಕ ಐತ ಪಿರ ಉಡು ತಿರ್ಲಿ ಇತ್ತು ಇಂದಕ್ಲೇನ ಉದ್ದೇಶ ಕೇವಲ ಆಡಂಬರ ಅತಡ ಉಂದೇ ನಮ್ಮ ಮೂಢನಂಬಿಕೆ ಪಣದ ಖಂಡಿತ ಎನ್ನೆಂದೇ ಉಂದೇನೆ ತುಲಿತದ ತೂಂಡ ಐತ ಪಿರ ಉಡು ಇನಿ ನಮ್ಮ ಯುವ ಜನಕುಲು ನಂಬಿರ ಉಪ್ಪು ನಂಚಿತ್ತಿನ ದೇಪಣ್ಣ ಬೇತೇನು ಮಾತ್ರ ನಂಬುಜೇರು ವೈಜ್ಞಾನಿಕವಾದ ಪಣ್ಣಂಡ ಮಾತ್ರ ನಂಬುವರು ಅಂಚಿತ್ತಿನ ಸತ್ಯೋಳು ಖಂಡಿತ ಉಲ್ಲ ಪನ್ಪಿನೇನು ಪನೊಂದು ಈ ಸತ್ಯ ಅಲೆಟಿತ್ತಿನ ಬೊಲ್ನೇತಾತ ಸತ್ಯ ಪನ್ಪುಣೇನು ಪನೊಂದು ಯಾನು ಪಾತಿರ್ನನ್ನು ಕೇಂಡಿನೆಕ್ಕೆ ಮಾತೆರೆಗಲ ಸುಲ್ಮೇನು ಸಲ್ಲಿಸ ಒಂದು ಅವಕಾಶಗಾದು ಧನ್ಯವಾದನು ಕೊರೊಂದುಲ್ಲೆ ನಮಸ್ಕಾರ ಯಾನು ಶರತ್ ಶೆಟ್ಟಿ ಪಡುಪಳ್ಳಿ ಇತ್ತೆ ನೈಜೀರಿಯಾಡುಲ್ಲೆ.